ಕಿಶೋರಣ್ಣ ನಮಸ್ತೆ. ದೈವದ ಕಲಟ್ಟು ಇರನೊಂದು ತೂಪುನವೇ ಬಾರಿ ಬರಲು ಮಾತೆರ್ಲ ಇರ್ನ ನಿರೀಕ್ಷೆ ಉಪ್ಪೇರು ಮಾತೆರ್ಲ ಪಂಡ್ರೆಂಡು ಕಿಶೋರಣ್ಣನ ಲೆಪ್ಪುಲೆ ಮಾರ್ರೆ ಕಿಶೋರಣ್ಣೆ ಬೋಡು ಕಿಶೋರಣ್ಣೆ ಒಂಜಾತ ದೈವದ ಕಲಟ್ಟು ಆರ್ನೊಂಜಿ ಪಾತೆರ್ನ ಶೈಲಿ ಆರೊಂಜಿ ಕೆಲವು ವಿಚಾರದ ಬಗ್ಗೆ ಒಂಜಿ ಅಧಿಕೃತವಾದ ತೆರಿಪವನವು ಅವು ನಂಗೆ ಭಾರಿ ಖುಷಿ ಕೊರ್ಪುಂಡು ಮಸ್ತ್ ಜನ ಪನ್ಪನ್ನು ನಮ್ಮ ವಿಷಯಲುಳ್ಳ ಬೊಕ್ಕ ಒಂಜಾತ್ ದೈವ ಆರಾಧನೆ ಬಗ್ಗೆ ಅರೆಗು ತೇರಿನ ಮಾಹಿತಿ ಅರ ಬಾರಿ ಪೊರ್ಲು ಪಟೋನು ಎರೆ ಪಣಪನ ಅಂಚುತ್ತಾನೆ ವಿಷಯ ಅಣ್ಣ ತುಳುನಾಡು ದೈವ ದೇವರನ್ನ ಅಣ್ಣೆತ್ತ ಬಗ್ಗೆ ಪಾತೇರೇನೆ ಹೆಚ್ಚು ಸತ್ಯ. ಅಪಗ ತುಳುನಾಡು ನಂಗೊಂಜಿ ಬೆತೆ ಬೇತೆ ರೀತಿಯ ವಾಗ್ದೋಷ ನಿವಾರಣೆ ಮಲ್ಪನ ಅಂಚುತ್ತ ನಕ್ಷತ್ರಳುಲ್ಲ ಉಳ್ಳ ರಾಮೇಶ್ವರ ಗಡಿ ಹಿಡಿದು ನೀಲೇಶ್ವರ ಗಡಿ ನೀಲೇಶ್ವರ ಹಿಡಿದ ಅಂಕೋಲ ಗಡಿ ಮುಡಾಯಿ ಘಟ್ಟ ಪಡ್ಡಾಯಿ ಕಡಲು ತುಳುವಪ್ಪೆನ ಉಡಾಲ ಒಂಜಿ ಕಾಲುಡು ತುಳುನಾಡು ಓಡೆ ಮುಟ್ಟ ವ್ಯಾಪಿಸದಿತ್ತಿನಿಂದ ಬಂಡ ಭಾರಿ ಮಲ್ಲ ಕ್ಷೇತ್ರ ಸತ್ಯ. ಇತ್ತೆ ಬೇತೆ ಐನು ಜಾಗೆ ಒಂಜಿ ವಾಕ್ಪಿರಿಪುನಂಚುತ್ತನ ನ್ಯಾಯ ತೀರ್ಮಾನ ಕೊರ್ಪುನಂಚುತ್ತನ ಕ್ಷೇತ್ರಡು ಐನು ಕ್ಷೇತ್ರಡು ಒಂಜಿ ರಡ್ಡು ಕ್ಷೇತ್ರ ಕೇರಳದ ಮರ್ಗೆಲ್ಗೆ ಪೋದಿತ್ತನಲ್ಲ ದುಮ್ಮ ನಮ್ಮವೇ ಆದಿತ್ತ ನಾವು ಸತ್ಯ. ಇತ್ತೆ ನಮ್ಮ ತುಳುನಾಡು ತೋಜುನಂಚಿತ್ತನ ಒಂಜಿ ವಾಗ್ದೋಷ ನಿವಾರಣದ ಕ್ಷೇತ್ರ ಮೂಡಾಯಿ ಕುಡುಮ ಧರ್ಮಸ್ಥಳ ಸತ್ಯ. ಅವು ತತ್ತಂಡ ಪಡ್ಡಾಯಿ ಪೆರ್ರ ಪೆರ್ರ ನಮ್ಮ ತುಳುನಾಡು ಇತ್ತೆ ಅವು ಎಲ್ಲಿಯ ನಂಗೆ ತೋಜುನಂಚಿತ್ತ ರಡ್ಡು ಕ್ಷೇತ್ರ ಸತ್ಯ. ಇಂಚಿತ್ತಿನ ಪೆರಾರ ಕ್ಷೇತ್ರ ಬೊಕ್ಕ ಮೂಡಾಯಿ ಕುಡುಮ ನಂಗೆ ರಡ್ಡು ಕಡೆಲ ತುಯ್ಯಂದಂಡ ಅವಳು ಅಣ್ಣಪ್ಪ ಪಂಜುರ್ನ ಕಾರ್ಣಿಕ ಬಾರಿ ಮಲ್ಲವು ಖಂಡಿತ. ಈ ನೆಲದ ಅಧಿಕಾರದ ದೈವಳು ಏತಿತ್ತನಲ್ಲ ದೇವರಿತ್ತಂದ ಅವಳು ಪ್ರತಿ ಒಂಜೆಲ್ಲ ಆದಿರ್ತೊಂದು ಬೊಪ್ಪನ ಪೆರಡೊಂಜಿ ನುಡಿ ಕಟ್ಟುಂಡು ಕಾವಂದಿರು ಬೀಗಂದಂಡ ಪರಮಾತ್ಮೆ ಪಂಜುರ್ಲಿ ತರ್ಕೋಲು ಪರಮಾತ್ಮೆ ಪಂಜುರ್ಲಿ ತರ್ಕೋಲು ಒಂದು ನುಡಿ ಕಟ್ಟುಂಡು ಮೂಲು ಬೆತೆ ಬೇತೆ ಪುರಾಪುಡು ಪಂಜುರ್ಲೊಂಜಿ ಕಾರ್ಣಿಕ ತೋಜುಂಡು ಆ ಪಂಜುರ್ನ ಕತೆ ತುಂಡ ಅವು ಅಲ್ತಿರದ ಮೂಡಾಯಿ ಕುಟುಂಬದ ಕೈತಲ್ದ ಕುಕ್ಕೆಗೆ ಬೊಪ್ಪನು ಕುಕ್ಕೆರ್ದು ಕುಕ್ಕಲತ್ತ ಪಂಜುರ್ಲಿ ಇದು ಮೂಲ ಪದರದು ಪಂಜುರಿನ ಉಗಮ ಅಪ್ಪನು ಅಂಚ ಈ ಮೂಡಾಯಿ ಕುಟುಂಬಡು ಎಪ್ಪುನಂಚುತ್ತನ ಕುಟುಂಬ ಮೂಡಾಯಿ ಕುಟುಂಬ ಇಂಜಿನ ನಮ್ಮ ದೈವದ ಭಾಷೆಡು ಮನ್ಪ ಅವು ಧರ್ಮಸ್ಥಳ ಇಂಚಾಂಡು ಒಂದು ಎನ್ನ ವೈಯಕ್ತಿಕ ಅಭಿಪ್ರಾಯ ದೈವಾರಾಧನೆಡು ಒಂದು 25 ವರ್ಷ ಎನ್ನ ಸೇವೆ ಮಲ್ತೆ ಎನ್ನ 14 ವರ್ಷದ ದೈವಾರಾಧನೆ ಮರಿಪ ಪಂಡ್ರ ಶುರು ಮಲ್ತೀನಿ ಎನ್ನ ವೈಯಕ್ತಿಕ ಅಭಿಪ್ರಾಯವನ್ನು ಯಾನ್ ಎರಡ ಪನ್ಪಿನಿ ಅದೇನು ಸಮಾಜ ಎನ್ನ ಪಾತ್ರದ ನಡುಟು ಮಲ್ಲ ಭಾಷೆಡು ಪನ್ಪೇರು ವೇದ ಶಾಸ್ತ್ರ ಪುರಾಣ ಉಪನಿಷತ್ತು ಕರೆಕ್ಟ್ ಆ ಪೂರ ಒಂಜಿ ಕಾಲೋಡು ಜನಪದನೇ ಆದಿತ್ತನು ಅಂತ ವೇದ ಜನಪದ ಆದಿತ್ತನು ಸತ್ಯ. ಐಕ ಕ್ರಾಂತದರ್ಶಿಲು ತಪಸ್ವಿಲು ಅವೇನೊಕಲ ಆರ್ಜಿಸಾಯನಂಚೆತ್ತನ ಶಕ್ತಿನ ಜನಕ್ಲೆ ಪಟ್ಟನು ಐದೊಕ ಜನಪದ ಬೋಧವು ಬರವಣಿಗೆಗೆ ಜತ್ತಂಡು ವೇದವ್ಯಾಸರ 4 ವಿಭಾಗ ಮಲ್ತೇರು ಭಾಷ್ಯ ಬರೆಯರು ಮಸ್ತು ಜನ ರಾವಣಲ ವೇದಗೂ ಭಾಷ್ಯ ಬರುತ್ತೆ ನಮ್ಮ ಕಥೆಗಳನ್ನು ಕೇಳಬ ರಾಮಾಯಣನ ಬೆತೆ ಬೇತೆ ರಾಮಾಯಣ ತುಪ್ಪ ಸತ್ಯ. ಮಹಾಭಾರತದ ಬೇತೆ ಬೇತೆ ವಿಭಾಗಗಳು ಒಂಜೊಂಜಿ ಕವಿಕಲ್ಪನೆಗೆ ಅನುಸಾರವಾದ ಬರ್ಪು ಅಂಚಂದು ಇರುದಿನ ವೈಯಕ್ತಿಕ ಅದು ಬಣ್ಣಲ್ಲ ಸಾರ್ವತ್ರಿಕ ಬಣ್ಣಲ್ಲ ಇರೋದು ಈರಿಯಂಚಿನ ತೆರಿಯೊಂದು ಬರ್ತಾರೆ ಯಾನೆ ತೆರಿನ ವಿಚಾರ ಮಲ್ಲ ಭಾಷೆಡು ಬನ್ಪೇರು ವ್ಯಾಸೋಚ್ಚಿಷ್ಟ ಜಗತ್ಸರ್ವ ಮಂದು ಸತ್ಯ. ವ್ಯಾಸೇರು ಉಬ್ಬಿನ ಉಂಬುಟೇನು ನಮ್ಮ ಇತ್ತೆ ಬಣ್ಣಪು ನೀನು ಅಂಚಿನ ದುಂಬುದಕ್ಕಲು ಪನ್ನೇನು ನಮ್ಮ ಪನ್ಪಿನ ತಂದೆ ನಮ್ಮದಲ್ಲ ಸ್ವತಂತ್ರವಾದ ಪಂತ್ರ ಹಿರಿಯಗಿರಿನ ಹಿರಿಯ ಹಾಕಲು ಹೆಂಚಿನ ತೆರಿಪಾದೆ ಈರಿನ ಗುರುಕುಲ್ನಕಲು ಹೆಂಚ ತೆರಿಪಾದೆ ಸಮಾಜದ ದಾದ ತೆರಿಯೊಂದಲ್ಲ ಅದೇನು ಮಾತ್ರ ಪನ್ಪನೆ 4 ಕುಟುಂಬನ ಒಂಜಿ ಮಲ್ತ ಕುಡುಮಾಪುರ ಅಂದು ಅಣ್ಣಪ್ಪೆ ಪನ್ಪಾವೆ ಕುಡುಮನು ಒರ್ತು ಧರ್ಮನು ಸಾಂಗಾದ ಧರ್ಮಸ್ಥಳ ಅಂದು ಪನ್ಪಾವೆ ಇನಿ ಅಣ್ಣಪ್ಪೆ ಅವಳು ನೆಲೆಯಾರೆ ಕಾರಣ ಏನ ಪಣ್ಣಕ ದಾನ ಧರ್ಮಾದಿಲು ಅವು ಇನಿಕಲ ನಮ್ಮ ಕೈಟ ತೋಜುಂಡು ಚತುರ್ವಿಧ ದಾನಲು ಮಲ್ಲ ಮಟ್ಟದ ದಾನ ಧರ್ಮಾದಿನ ಮಲ್ತೊಂದು ಭೂಮಿಡ್ ಧರ್ಮ ಅಧರ್ಮ ಅಪ್ಪನು ಬಂದು ನಿರ್ಣಯ ಆಪಿಂಚಿತ್ತನ ಪೊರ್ತುಡು 4 ಜನ ಧರ್ಮ ದೇವತೆలు ಭೂಮಿನ ಸರ್ವನಾಶ ಮಲ್ಪರಪಿದನ್ನಾಗ ಗಣಮಣಿ ರೂಪಡು ಬತ್ತನಂಚಿತ್ತನ ಈ ಶಕ್ತಿ ಧರ್ಮ ಉಂಡು ಧರ್ಮ ಪರಿಶೋಧನೆ ಆಡು ಪಂಪಚ್ಚುತ್ತನ ನಿಟ್ಟಿಡು ಅಂಬುಕ ಬಲ್ದಾಳ್ತಿದ ಧರ್ಮ ಪರಿಶೋಧನೆ ಮಲ್ತದೆ ಅಕಲ್ನ ಸೇವೆಕ್ಕೆ ಆದಂಥದ್ದು 4 ಜನ ಧರ್ಮ ದೇವತೆನ ಆ ಜಾಗಡೆ ನೆಲಮಲ್ಪಾದಿ ಆನ ಸಂತಸಿಗೆ ಪಟ್ಟಣ ಕಟ್ಟಾದ ಆಯ್ನ ಪೆರಗಡೆಯಿಂದ ಪನ್ಪಾದಿ 4 ಕುಟುಂಬನು ಒಂಜಿ ಮಲ್ತ ಕುಡುಮಾಪುರ ಕುಡುಮನು ಒರ್ತುದು ಧರ್ಮನು ಸಾಂಗಾದ ಧರ್ಮಸ್ಥಳ ಪನ್ಪಿಟ್ಟುತ್ತನ ಪುದರ್ ಬತ್ತನ ಅಂಡ ಐತ ನಡುಟ್ಟು ಒಂಜಿ ವಿಚಾರ ಏನಪ್ಪನ್ನಾಗ ಇನಿ ನಮ್ಮ ಧರ್ಮಸ್ಥಳ ಅಂತ ಪನ್ಪ ನಮ್ಮನ ಹಿರಿಯರ್ ನಕಲು ಧರ್ಮಸ್ಥಳದ ಪುದರ್ ಪಂಡ್ರಲ್ಲ ಪೋಡಿಯೊಂದಿತ್ತೇರಿ ಮುಡಾಯಿ ಕುಟುಂಬ ಒಂದು ಬಾರಿ ಅನುಭವದ ಪಾತ್ರ ನಮಕ್ ಒಂಜಿ ದರ್ಶನದ ಪಾತ್ರಿಲಾವಡು
ಅತ್ತ ನೇಮ ಕಟ್ಟು ನಕುಲು ಆವಡು ಅತ್ತು ಬಲ್ಮೆದ ಭಟ್ರ ಆವಡು ಬಲ್ಲೆ ಆವಡು ಪಂಡಿತ ಆವಡು ಪುದುವಲ್ ನಕುಲು ಆವಡು ಮದಿಪು ದಕುಲೆ ಆವಡು ಧರ್ಮಸ್ಥಳ ಬಂದ್ಬಿಟ್ಟು ಪುದಾರಡು ಏರ್ಲ ಅವೇನು ಪನೊಂದಿತ್ತು ಇನಿ ನಮ್ಮ ಪನ್ಪ ಊರ್ದ ಪದಾರ ಖಂಡಿತವಾದ್ಲು ಅವೇನು ಏರ್ಲ ಪಾತಿರೋದಿತ್ತು ಜೇರಿ ಮುಡಾಯ ಕುಟುಂಬಗೂ ಪೋಡು ವಾಕ ತೀರ್ಮಾನ ಮಲ್ತೊಂದು ಬರಡೋ ಪನ್ಪಟ್ಟುತ್ತನ ತೀರ್ಮಾನಲು ಆ ಒಂದಿತ್ತನ ಹೊರತು ಧರ್ಮಸ್ಥಳಗೂ ಪೋಲೆ ಪನ್ಪಟ್ಟುತ್ತನ ಪದ ಇತ್ಯದ ಜನರೇಷನ್ ಬರ್ತೀನಿ ಪೂರ ಖಂಡಿತ ಒಂಜಿ ಸಂಪತ್ತ ಆಜಿರ್ದ ಬೊಕ್ಕ ಈನ ಜವನೇರು ಪುಟಿಯರ ಅಕ್ಕಲಿರ್ದ ಬೊಕ್ಕ ಒಂದು ಧರ್ಮಸ್ಥಳ ಅಂದ ಆ ಒಂದು ಬತ್ತಿನ ಹೊರತು ಐದು ದುಂಬು ದಾಖಲು ಖಂಡಿತವಾದ್ಲ ಧರ್ಮಸ್ಥಳ ಪುದರ್ ಶತಶತಮಾನ ಕಾಲೋಡದೆ ಉಂಡು ಆಂಡ ಅವೇನು ಪನೇರೆ ಪೋಡು ನಿತ್ಯ ಜನಕ್ಕಲ ಲೆಕ್ಕೋಡು ಜಾಸ್ತಿ ಪಂಡ್ರ ಖಂಡಿತ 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 ಅಂತ ಇಂಚ ಧರ್ಮಸ್ಥಳ ನಾಲ್ಕು ಕುಟುಂಬ ಒಂಜಿ ಬಲ್ತದ ಕುಟುಂಬಪುರ ಅಂದ ಸತ್ಯ ಧರ್ಮಸ್ಥಳ ಅಂದ ಆ ಕ್ಷೇತ್ರ ಅಂತೆ ಇತ್ತೆ ಅಣ್ಣಪ್ಪೆ ಪಣಪನ ದೈವಗಳ ಪಂಜುರ್ಲಿ ಪಣಪನ ದೈವಗಳ ತಾದ ವ್ಯತ್ಯಾಸ ಅಣ್ಣಪ್ಪೆ ಪಂಪಿನ ಜೋಗಿ ಪುರುಷ ಎನ್ನ ಲೆಕ್ಕೊಡು ಆರು ಈ ಪಂಜುರ್ಲಿನ ಸಿದ್ಧಿ ಮಲ್ತದೆ ಆರ್ನ ಪುದರ್ ಅಣ್ಣಪ್ಪೆ ಅಂದ ಆದಿತ್ತಂಡು ಜೋಗಿ ಪುರುಷನ ಪುದರ್ ಅಣ್ಣಪ್ಪೆ ಅಂದ ಆದಿತ್ತಂಡು ಈ ಪಂಜುರ್ಲಿನ ವರಾಯಿ ಸಿದ್ಧಿರ್ದಾವರ ಅಣ್ಣಪ್ಪ ಪಂಜುರ್ಲಿ ಪನ್ಪಂಚುತ್ತನ ಒಂಜಿ ಪುದರ ಆಂಡ್ ಪನ್ಪಂಚುತ್ತನ ಒಂಜಿ ನಂಬಿಕೆ ಈ ಪಾರ್ದನೊಲಿನದೆತ್ತಂಡ ಒಂದೇ ವಿಚಾರಗಳು ಬರ್ಪುಂಡು ಯೋಗಿ ಪುರುಷ ಅನ್ನಪ್ಪೆ ಪನ್ಪಂಚುತ್ತರ ವಿಚಾರಗಳು ಬರ್ಪುಂಡು ನಾ ತಪ್ಪಂತ ದಕುಲು ಅಂಚದ ಅನ್ನಪ್ಪ ಪಂಜುರ್ಲಿ ಆಂಡ್ ಪಂಜುರ್ಲಿ ಪ್ರಧಾನವಾದ ಮಾತ ಈ ತುಳುನಾಡು ಈನ ನಮ್ಮ ಜಾತಿ ಕಟ್ಟುಂಡ ಇಟ್ಟು ಪ್ರತಿ ಒಂಜೆಟ್ಲ ತೀರ್ಥ ಜಾತಿ ಇರ್ತದೆ ಮಿತ್ತ ಜಾತಿ ಮುಟ್ಟ ಪಂಜುರ್ಲಿಗೆ ಅಧಿಕಾರ ಏತು ಮಲ್ಲ ರಾಜನ್ ದೈವಲು ಕುಟುಂಬದ ತನ್ನ ಮಧ್ಯೊಡಿತ್ತು ನಾಡಲ ಪಂಜುರ್ಲಿನ ಬಿಡ್ದು ತೀರ್ಮಾನ ಇಚ್ಚಿ ಅಪ್ಪ ಪಂಜುರ್ಲಿ ಆ ಧರ್ಮಸ್ಥಳಗೂ ಮುಟ್ಟ ಇತ್ತಿನ ಹಿಡ್ದಾವರ ಈನ ತೀರ್ಮಾನ ಇತ್ತಂಡಲ್ಲ ಆ ಮುಡಾಯ ಕುಟುಂಬಕ್ಕೆ ಕಡಪುರ ನಂಚಿತ್ತನ ತೀರ್ಮಾನಲು ಅನಾದಿ ಕಾಲೋರ್ದಂಚಿ ತುಳುನಾಡಿನ ನಡತೊಂದು ಬತ್ತಂಡ ಪನೋಲಿ ನಮ್ಮ ಈ ಪಂಜುರ್ಲಿನ ಪಾರ್ದನಡು ಬೇತೆ ಬೇತೆ ಪಠ್ಯಾಂತರಗಳು ಸತ್ಯ ಪಂಜುರ್ಲಿ ಮೂಲದ ಪಾರ್ದನ ಬೇತೆ ಉಂಟು ಇಂಚ ಬೇತೆ ಸಂದಿಲು ಬೇತೆ ಬೇತೆಂಡು ಇತ್ತೆ ಧರ್ಮಸ್ಥಳದ್ದು ದುಂಬು ಪಂಜುರ್ಲಿ ಬೈದಿನ ಕತೆ ಹೋಗಂಡ ಕುಕ್ಕಲತ ಪಂಜುರ್ಲಿ ಬರ್ತದೆ ಕೋಟಿಕುಪ್ಪೆ ಚೆನ್ನೈ ಕುಪ್ಪೆ ಮೈಂದ ಕುಪ್ಪೆ ಜತ್ತಿ ಕುಪ್ಪೆ ನಲ್ವೇರು ಕುಪ್ಪೆ ನಕಲ್ನ ಕತೆ ಬರ್ಪುಂಡು ಅಕುಲು ದುಡಿಯದ ಗುಂಡಿಗೆ ಒಂಜಿ ಗಾಳಪಾರ್ದು ಆನೆಗೆ ಎದುರಾಯಿ ಕುದುರೆಗೆ ಸದುರಾಯಿ ಮೀನು ತೋಜುಂಡು ಅವೇನು ಮಿತ್ತಬಾರ್ದು ಅವೇನು ಅಡುಬಲಸುನ ಅವು ನೆತ್ತೆರ್ದ ಒಕ್ಕೇಲ್ದಕ್ಲೆ ಕೊರ್ನ ಮೀನ್ದ ಗಚ್ಚಿ ಪಾಪನ ಮೊಕ್ಕಲ ನೆತ್ತೆರ್ದ ಬಿಂದು ಆಪನ ಈ ಕತೆ ದೈವ ಉಂಡಾಪಿನ ಕತೆ ಧರ್ಮಸ್ಥಳದ ಆದಿದ ಕತೆ ಐದು ದುಂಬುದ ಅವು ಇರಗೆ ಪೆರ್ರಗೆ ಬಾರಿ ಸಂಪರ್ಕ ಬರ್ಬೇಕು ಧರ್ಮಸ್ಥಳಗೆ ಇಂಚ ಕತೆ ಬರ್ಪುಂಡು ಗಣಮನಿ ಆಯ್ನ ಚತ್ತನ ಶಕ್ತಿ ಆಯ್ ಅಣ್ಣಪ್ಪೆ ಆದ ಚತ್ತ ಬರ್ಪುಂಡು ಆಯ್ನೆ ಅವಳು ಪಂಜುರ್ಲಿ ಆಪನೆ ಇಂಚ ಪಂಜುರ್ಲಿ ಗಣಮನಿ ಅವ ಇಂಚ ಅಲ್ತ ಕತೆ ಇಂಚ ಬರ್ಪುಂಡು ಕತೆ ಬನ್ನಾಗ ನಂಗೆ ಖಂಡಿತ ಪಂಜುರ್ಲಿನ ಸಂದಿಡು ಅವಲ ಬರ್ಪುಂಡು ಇಂಚ ಸುರುಕು ಅತಿಕಾರಿ ನಮಕ್ ಕಪ್ಪು ಬಂಜಿದ ಕರಣದ ಕಾಯಿ ಬೊಲ್ದು ಬಂಜಿದ ತುಂಬೆದ ಬರುಪ ಉದಿಪನಾಪನ ಪೊರ್ತುಡು ಪಂಜಿನ ಕಾಳಿ ಪಂಜಿನ ಗುಜ್ಜರನ ಗರ್ಭೋಡು ಬತ್ತನ ಚಿತ್ತ ನೀ ಕತೆ ಒಂಜಿ ಬರ್ಪುಂಡು ಕಿಶನ್ ಇಂಚ ಬನ್ನಗ ಯಾನ ಈರು ಬನ್ಲಕ ಜೋಗಿ ಪುರುಷರನ ಕತೆ ನಮಕ್ ಪಾರ್ದನುಡು ದಿಕ್ಕುಜಿನ್ ಸಂಧಿ ಬಂಡ ಕತೆ ದಿಕ್ಕು ಎಂದ ಬಂಡ ಅವನು ಜನಕ್ಕೆ ಕೊರೋನಾ ತಿದ್ದು ಪಾರ್ದನುಡು ಪಂಜುಲ್ನ ಪಾರ್ದನುಡು ಒಲ್ಲ ದಿಕ್ಕುಜಿ ಕತೆ ಅಂತ ಬಂದ್ಪೇರತೆ ಸಂಧಿ ಈ ಕತೆ ಬನ್ನಾಗ ಪರಿಯರೆ ಸಾಧ್ಯತೆ ಉಂಟು ನಂಗೆ ಈ ತೆಂಗ್ಲ ಪೆರ್ರಡ್ಲ ಪನ್ನಗ ಜೋಗಿ ಪುರುಷರನ ಸಂಬಂಧ ಉಂಡು ಬಂದ್ಪೇರು ಆಂಡ ಓಲ್ಲ ಪಾಡ್ದನೋಡು ಇನಿಮುಟ್ಟ ಒಂಜಿ ಪಾಡ್ದನೋಡು ಕಡಲ್ದಾಯನ ಪಾಡ್ದನೋಡು ಇಜ್ಜಿ ಹೊಟ್ಟೆ ಬಂಜೂರಿನ ಪಾಡ್ದನೋಡು ಇಜ್ಜಿ ಪಿಲ್ಚಣ್ಣ ಪಾಡ್ದನೋಡು ಇಜ್ಜಿ ಉಲ್ಲಾಕಲ್ನ ಪಾಡ್ದನೋಡು ಇಜ್ಜಿ ಬಲವಂಡಿನ ಸಂದಿಡ್ಲ ಇಜ್ಜಿ ಪಾಡ್ದನೋಡ್ಲ ಇಜ್ಜಿ ಅಂಚಂದು ಇಜ್ಜಗೆಂಡ ಕತೆ ಉಂಡು ನಂಗೆ ಬಾರಿ ಸಾಮ್ಯತೆಲು ಅಪುರ ನಂಗೆ ತೋಜು ಇತ್ತೆ ಅಣ್ಣಪ್ಪೆ ಪಣಪನ ಶಕ್ತಿ ಪಂಜುರ್ಲಿ ಪಣಪನ ಶಕ್ತಿ ಏನೊಂದು ಸರ್ತಿ ಅವಳು ನೇಮೋಪನ ತೂತ ಕಿಶೋರಣ್ಣ ಇರ್ತೂತಾರೆ ನೇಮ ಬಾರಿ ಪೊರ್ಲು ಮೂಜಿ ಸರ್ತಿ ಹೊರ ಪಾಲದ ಮುಗದಿದ್ದು ಬರಕಣ ಜಿತ್ತುದ ಮೂಜಿ ಸರ್ತಿ ಪಂಜಿ ಒಂಜಿ ಪಾಂಜಿ ಮುರಿಯಲ್ಲಕನೆ ಪರಿಪೂರ್ಣ ಪಾಲದ ಮುಗದಿತ್ತು ಬೊಳ್ಳಿದ ಮುಗದೇನು ಪಂಜಿದಾನೆ ನರಮಣನ ಮುಗದಿಂಡು ಭದ್ರಾಕಾರ ಇಂಚಿನ ಮಾಡ್ತಾರೆ ಆ ರೀತಿದ ಮುಗಪುರದಿದ್ದು ಮೂಜಿ ಮುಗೋಟ್ಲ ಒಂಜಿ ನೇಮಾಪಿನ ಭಾರಿ ಪೊರ್ಲು ಅಣ್ಣಪ್ಪನ ಬೆಟ್ಟೋಡ್ ನೇಮಾಪನ ನಮ್ಮ ಒಂಜಿ ಅವಕಾಶ ತೆಗೆದು ನಮ್ಮ ಪೊತ್ತುದಿತ್ತ ಮಸ್ತ್ ಸಮಯದ ఆయన ಪರಿಪೂರ್ಣ ತೆರಿಯೊಡ್ಡ ನನವರ ಪೋಡು ನಮ್ಮ ಒಂದು ದಾಯಾನೊಂದೇನು ಪಣದಲ್ಲ ಕೆಂಡ ಇತ್ತೆ ಧರ್ಮಸ್ಥಳ ನಮಕ್ ಧರ್ಮಸ್ಥಳ ಅಂದ ಆಯ್ನವು
4 ವಿಧದ ದಾನ ಧರ್ಮ ಆದಿಲ್ಲ ಮಲ್ತಿನ ಸತ್ಯ ಅವಲಿತ್ತ ವಾ ರೀತಿಯ ದಾನ ಧರ್ಮ ನಡಪು ಮಾತ ರೀತಿಯದೆಲ್ಲ ದಾನ ಧರ್ಮ ನಡ್ಕೊಂಡು ನಮಕ್ ತೆರಿನ ಅತಿ ಮಕ್ಕಳು ನಮಕ್ ತೆರಿನ ವಿದ್ಯಾದಾನ ಅನ್ನದಾನ ಒಂದು ಭಾರಿ ಶ್ರೇಷ್ಠವಾಯಿನ ದಾನ ಅನ್ನದಾನ ನಿರಂತರವಾದ 1,50,000 50,000 ಜನ ಒಣಸ್ ಮಲ್ಪೆರಡು ಒಂಜಿ ಕ್ಷೇತ್ರೋಡು ಬರ್ತದೆ 5 ಮಿತದ ದಾನ ಉಂಡು ವಿದ್ಯಾದಾನ ನಡಪುಂಡು ಅನ್ನದಾನ ನಡಪುಂಡು ಪ್ರತಿ ಒಂಜಿಕ್ಲ ಈ ಅನ್ನದಾನ ಅಂದ್ ಪಣ್ಣಗ ಕಿಶೋರಣ್ಣ ನಮ್ಮ ತುಪ್ಪನೆ ನಮ್ಮ ಇತ್ತೆ ತುಳುನಾಡದ ಮಾತ ಕಡೆ ಪೂಜೆ ಹಾಕೊಂಡು ಪೂಜೆ ಹಾಕೊಂಡು ಹೋಮ ಹವನ ಜಾತ್ರೆ ಉತ್ಸವ ಪೂರ ನಡಪು ನಡತನಲ್ಲ ಅನ್ನ ಸಂತರ್ಪಣೆ ಅನ್ನದಾನ ಅಂತ ಮಾತ ಕಡೆ ಸತ್ಯ ಜನಕುಲು ಅನ್ನದಾನದ ಪೊರ್ತುಗು ಅವಳಂತೆ ಪೊರ್ತು ತಡಾಪಿನಲ್ಲುಂಡು ಅನ್ನದಾನ ಶುರುವಾಪಿನೇ ಲೇಟ್ ಆಪಿನ ಪೂಜಾವಿನ ಐದೊಕ್ಕ ಜನಕುಲು ಬೋದು ಕುಳುದುಂಪಿನಜ್ಜಿ ಪೂರ ಉಂತೊಂದು ಕುಳುಮುಕ್ಕೊಂದು ಒಪ್ಪನ ಕ್ರಮ ಅವನಿಗೆ ಶಾಸ್ತ್ರ ವಿರೋಧ ಉಂತುದುಂಡನ್ನೊಪ್ಪುಗು ಮಲ್ಪನ ದ್ರೋಹ ಅವೊಂಜಿ ರೀತಿ ದೋಷ ಅವನಿಗೆ ಶನಿ ಬತ್ತನಲ್ಕ ಲಕ್ಷ ಪಿದೈ ಬೋಪಲಕ ಶಾಸ್ತ್ರ ಬಂದ್ಪುಂಡು ಇನಿಮುಟ್ಟ ನಮ್ಮ ಈ ಯಥೋ ಕ್ಷೇತ್ರಡು ಮಲಮಲ್ಲ ಇಂಚಿದ ಪುರ ತೂಂಡ ಈ ಬಫೆ ಸಿಸ್ಟಮ್ ಬಣಪುರ ಅಂಚಿತ್ತನ ತಿಗಲೆ ಮುಟ್ಟಗನತ ಕುಲ್ಲಾವನ ಅಂಚಿತ್ತನ ಮಸ್ತ್ ಕಡೆ ತೊಗೊಂಡು ಆಂಡ ಧರ್ಮಸ್ಥಳಕ್ಕೆ ಪೋಣಂದಣ್ಣಮ್ಮ ಒಂದು ನಮ್ಮ ತೂತಿನ ಅಂಚಿತ್ತ ಅವಳು ಜನ ಇತ್ತನಿಂದ 11 ಗಂಟೆಗೆ ಅನ್ನದಾನ ಶುರು ಮಂಜುನಾಥನ ಮಹಾಪೂಜೆಯ ಕಾಪೆರ ಅತ್ತನ ಐಕಿನಕ್ಕೆ ಕಾಪುನ ಪಂಚಾಯತಿಗೆನೆ ಆಯ್ತ ಅರ್ಥ ಭಕ್ತರನ್ನ ಬಡವುಡು ದೇವರಂತೂ ಪೇರಾಗಲು ಸತ್ಯ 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 ಅತೆ ಖಂಡಿತ ಅಪಗ ಅವಳ ಅನ್ನದಾನ ಅವಳ ಕುಲುದೆ ಯಾನ ಉನೊಂದಿತ್ತಿನ ಈರೆಟ್ ಪಾಡ್ದ ಒಂದ್ಬನ ಇತ್ತ ಬಟ್ಟಲ ಆತನ ಇತ್ತ ಬಟ್ಟಲ ಓಲ್ಲ ಕುಲ್ಲರೆ ತೀರಂದಿನ ಹಾಕ್ಲಿಕ್ಕೆ ಟೇಬಲ್ ಪಾಡ್ದ ಕೈ ಪಾಯದ ಕಲ್ಲಿಗೆ ಕೈ ಎತ್ತೆ ಲಕ್ಷ ಜನ ಬರಡೆ ಅವಳು ಕುಲುದೇ ಉನ್ಪಿನಂಚಿತ್ತನ ಪದ್ಧತಿ ಖಂಡಿತ ಈ ಒಂಜಿ ಅನ್ನದಾನ ಪದ್ಧತಿ ನಂಗೆ ತುಳುನಾಡದ ಮಾತ ಕಡೆಗೆ ಒಂಜಿ ಆದರ್ಶ ಅಂದ್ರೆ ಖಂಡಿತ ಇಂಚಿತ್ತಿನ ಅನುಷ್ಠಾನ ನಮ್ಮ ಬಾಕಿ ಕಡೆ ದಾಯಿ ಮಲ್ಪರೆ ಒಳ್ಳೆ ಕಿಶೋರಣ್ಣ ಮಲ್ಪುಲಿ ಅಂಡ ಅಂಚಿನ ಸಾಮರ್ಥ್ಯಲ ಮಾತ ಕಡೆ ಉಂಡ ಅವೇನೆ ವ್ಯವಸ್ಥೆ ಮಲ್ತೊಂದು ಪೊಪ್ಪಿನ ಹಾಕೊಳ್ಬೋದು ಇದೇ ಧರ್ಮಸ್ಥಳ ಒಡಿನಾಥನ ಪನ್ನಾಗ ಐತ ಜವಾಬ್ದಾರಿ ನಿದತ್ತೊಂದು ಅಕುಲೆ ಏರ್ನಲ ಮಿತ್ತ ಜವಾಬ್ದಾರಿ ಕೊಡ್ದು ಅವೇನು ನಡಪಾದು ಎರಡು ಐ ದಾದನ ಆದಪೋತು ಅಕುಲೆ ಅವೇನೆ ನಡಪಾಯಿ ನಡೆದವರ ಇನ್ನು ಅವೇ ನಿಯಮಿತವಾದ ನಡತೊಂದುಂಟು ಬೇತ ಕ್ಷೇತ್ರಗಳು ಅಂಚತ್ತೆ ಇತ್ತೆ ಧಾರ್ಮಿಕ ಕ್ಷೇತ್ರಗಳು ನಮ್ಮ ತುಳುನಾಡಿತ್ತಿನ ಎಷ್ಟು ಧಾರ್ಮಿಕ ಕ್ಷೇತ್ರಗಳು ಎಂಡೋಮೆಂಟ್ 3 ವರ್ಷ ಒರಿ ಆಡಳಿತ ಮಲ್ಪಿ 5 ಬಕ್ಕ ಗೌರ್ಮೆಂಟ್ ಬದಲಾನಾಗ ಕುಡೋರಿ ಬರ್ಪಿ ಆಯ್ಗೆ ಬಿಡ್ತೀನಿ ನಾಯಿ ಮಲ್ಪಿ ಕುಡ ಹಾಯ್ ಸರಿ ಮಲ್ತೊಂದು ಪೋನಾಗ ಕುಡೊಂಜಿ ಪಕ್ಷ ಬದಲಾಂಡ ಕುಡೊಂಜಿ ಗೌರ್ಮೆಂಟ್ ಬರ್ಪುನ್ ಆಯ್ ಬದಲು ಅಲ್ಪುನ್ ಈ ಎಂಡೋಮೆಂಟ್ ಆಂಡೇಟೇನ ಅತಿ ಇಂಚ ಆಡಳಿತ ಇತ್ತಂಡೆ ಎನ್ನ ವೈಯಕ್ತಿಕ ಅಭಿಪ್ರಾಯ ಏನ ಪಣ್ಣಾಗ ಇಂಚ ಆಡಳಿತ ಇತ್ತನ ನೀ ಎಡ್ಡೆ ಅಂತ ಹೋಜುನ್ ದೇಪಣ್ಣ ಒಂಜಿ ಕ್ಷೇತ್ರ ಆ ಗೌರವಡು ಎಡ್ಡೆಡಿ ಮಸ್ತ್ ಬಡವರಿಗೆ ಉಪಕಾರ ಅದು ಎಡ್ಡೆ ರೀತಿಯ ನಡಪರ ಸಾಧ್ಯತೆ ಉಂಡು ಅಂತ ಆಪಣ